ಕುವೆಂಪು. ಬೈದಿನ ಮಾದರೆಗ್ಲ ಸೊಲ್ಮೇಲನ ಸಂದ ಒಂದು ಎನ್ನಪುದರು ವಿಜೇತ ಎನ್ನಪುದರು ಪ್ರತೀಕ್ಷ ಎಂಕುಲಿತ್ತ ಕೆಲವು ತುಳುಗಾದೆಲೆನು ಪನೊಂದುಲ್ಲ ಎಣ್ಣೆ ಪಾಡುಂಡ ಕಣ್ಣುಗು ಎಡ್ಡೆ ಮಣ್ಣು ಪಾಡುಂಡ ದೈಕು ಎಡ್ಡೆ ನೀರು ಕೈತಲು ಉಪ್ಪೊಡು ಬಿನ್ನೆರು ದೂರಡು ಉಪ್ಪೊಡು ಎರುನು ನಂಬುದು ಬಿತ್ತು ನೀರುಡು ದೀವಡ ಬಿನ್ನೆರನು ನಂಬುದು ಬೇಲೆಗು ಪೋವಡ ಪೊಡಿ ಕಂಡೋಗು ಪೊಡಿ ಗೊಬ್ಬರ ನೀರ್ ಕಂಡೋಗು ತಪ್ಪು ಗೊಬ್ಬರ ಆಂಡ ಒಂಜಿ ಮರ ಪೋಂಡ ಒಂಜಿ ಬಿತ್ತು ಬಜ್ಜೆ ಮಾಡ್ದು ಸಾಲಕಾರ ಆಯೆ ಬಾರದ ಕೈಲು ಮಾಡ್ದು ಸಾಹುಕಾರ ಆಯೆ ಒಂಜಿ ಕುರುವಾಯಿ ಕೆರುಂಡ ಒಂಜಿ ತಾರ್ದ ದೈ ನಡುದು ಚಾಂಕಿಲೆಕ ಉದಾಸೀನದಾಯಗು ಬೆನ್ನಿ ಎತ್ತು ಜಾಕೀನದಾಯಗು ಬುಡಿದಿ ಎತ್ತು ಗಂಜಿ ಪಾಡಿನ ಇಲ್ಲು ಹಾಲ ಒಂದು ಗೊಬ್ಬರ ಪಾಡಿನ ಕಂಡ ಹಾಲ ಒಂದು ಮುಂಗೆ ತುಂಡ ಬಿತ್ತದ ಗುಣ ಗೊತ್ತಾವು ಎರುತ ಬೇನೆ ಕಕ್ಕೆಗು ತೆರಿಯಂದು ಎರುತ್ತ ಬೆರಿಕು ಬರ್ಸಪೂರಿ ಲೆಕ್ಕ ದಪ್ಪಂದೆ ಕಂಡ ಹಾಲಾಂಡು ತೂವಂದೆ ಇಲ್ಲು ಹಾಲಾಂಡು ಪನಿ ಸೇರ್ದು ಪಲ್ಲ ಆಂಡು ಕುರಲ್ ಸೇರ್ದು ತುಪ್ಪೆ ಆಂಡು ಬೆನಂದೆ ಉಣರ ಬಲ್ಲಿ ಉಣಂದೆ ಜೆಪ್ಪರ ಬಲ್ಲಿ ನೀರ್ ತುಲ್ತುಂಡ ಬೊಳ್ಳೆ ಬರಂದು ಪೊಯ್ಯ ತುಲ್ತುಂಡ ಎಣ್ಣೆ ಬರಂದು ಉಪ್ಪರಿಗಿದ ಇಲ್ಲು ಇತ್ತುಂಡಲ ಉಪ್ಪುದಂತೆ ಆ ಒಂದು ಮರ ಪರತ್ತಾಂಡಲ ಪುಲಿ ಪರತ್ತಾ ಪುಜಿ ಆವು ಆವಾ ಪಾತಿರೊಂದು ಪುನಗ ಪೊನ್ನೆ ಬೊಚ್ಚಿ ಪಂಡೊಲು ತೇವು ಮಾವು ಆವುಂದಾನಗ ಒಣಸುದ ಪುಲು ಪೋಯರು ಓಲೋಲು ಅಪಗದ ಅಜ್ಜಿಗ ತಾಂಡಲ ಆವಲಿ ಇಪಗದ ಗುಜ್ಜೆ ಬೇಕೆ ಒಡ್ಚಿ ಲೆತ್ತು ಕೇನಿನಗ ಉಂತುದು ಪಾತೆರುಡು ಜತ್ತು ಕೊರನೇನು ಗತ್ತಿಡು ದೀವನೊಡು ಸಂತೆಗು ಬೋಂಡ ಸುಖ ಇಜ್ಜಿ ಸನಿ ಬುಂಡ ಭಂಗ ಇಜ್ಜಿ ಭೂತದ ಹೇತಿಡು ನಮ್ಮಿನ ಪುಲು ಸೋತೆರು ಜಾತ್ರದ ಮರ್ಲುಡು ಇಲ್ಲದ ಪುಲು ಸೋತೆರು ಅಂಕ ತುಂಬು ಸಾಧನೆ ಪಿರೋವಾಂಡು ಆನೆ ಬೈದುಂಡಲ ಬಲ್ಲು ಕಂದುಜಿ ಕಂಚಲ ಎತ್ತಂಡ ಎಂಚಲಾವಣಲಿ ಉಪ್ಪು ತಿನ್ನಿ ನಾಯ ನೀರು ಪರ್ಪೆ ನಲ್ಪರ ತೆರೆಯಂದು ನಾಯ ಜಾಲಿಯಲ್ಲಿ ಬಂತೆಗೆ ಮಾತೆರ್ಲ ಎಡ್ಡೆಂದು ನಪುಲ ಅಂಡ ಬೆನ್ಪು ನಾಯ ಏರು ಅರತು ನಾಯ ಪರ್ಪೆ ಮುರತು ನಾಯ ತಿನ್ಪೆ ಅಪ್ಪೇರ್ದು ಬೊಕ್ಕ ಆಸೆ ಇಜ್ಜಿಗೆ ಬೊಳ್ಳಿರ್ದು ಬೊಕ್ಕ ರಾಶಿ ಇಜ್ಜಿಗೆ ತಗ್ಗುದ ಕಂಡಗು ಮೂಜಿ ಬಿಳಗೆ ಬಗ್ಗಿ ನಾಯಗು ಗುದ್ದು ಜಾಸ್ತಿಗೆ ಬೆಂಕು ಪನಂಬೂರುಗು ಪೋಯಿ ಲೆಕ್ಕ ಕುಟ್ಟಿ ಕುಂದಾಪುರಗು ಪೋಯಿ ಲೆಕ್ಕ ಅಂಕ ಗೆಂದುಂಡಲ ಸುಂಕ ತಪ್ಪಂದು ಸಂಕ ಗಡ್ಡಿಂಡಲ ಒರ್ಕುಮದ ಬಂದು ಅಂಕ ತತ್ತಿ ನಲ್ತುಂಡ ಅಂಗನಡು ಬೂರ ಅಂಗಲ್ಪುಡು ಬದುಕುಂಡ ಕುಡ ಕೊಟ್ಟೆ ಸೇರ ಅಂಕೋಗು ಬಿದನ್ನಗ ಪುಚ್ಚಾಟ ಬತ್ತನು ಆಲಡಿಗೆ ಬಿದನ್ನಗ ಮಾಮಿ ಗೊತ್ತಾಂಡು ಅಂಕ ಗೆಂದೊಡ್ಡ ದುಂಬು ಸಂಕ ಕಡಪರ ಭಂಗ